ಗುಡ್ ಮಾರ್ನಿಂಗ್ ಮಾತಾಡಿದ್ಲ ನಿಕ್ಲಿಗೆ ಗುಡ್ ಮಾರ್ನಿಂಗ್ ಬಂದು ಗೊತ್ತುಜ್ಜಿ. ಓಕೆ, ಗುಡ್ ಆಫ್ಟರ್ನೂನ್ ಎವ್ರಿವನ್, ಗುಡ್ ಈವ್ನಿಂಗ್ ಎವ್ರಿವನ್. ಯಾ ನಿಕ್ಲ ಮೋಕಿದ ವಿಜಯ್ ಜೀವಿತ ಬಿರ್ವಾಸ್ ಟಾಕ್ಸ್ ಏನಿ ಒಂದು ಚಾನಲ್ಗೆ ಮಾತ್ರ ಮೋಕಿಡ ವೆಲ್ಕಮ್ ಅಂತಂದಿಲ್ಲ. ಇನಿ ಒಂಚಿ ಡೇನು ಮಸ್ತ್ ಫ್ರೆಶ್ ಆದ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಇನಿ ಇವತ್ತದ ಸಂಡೇ ಈ ವ್ಲಾಗ್ ಮೇ ಬಿ ಇನಿ ಅಪ್ಲೋಡ್ ಆವು ಈವ್ನಿಂಗ್ ದ ಪುರ್ತು ಮೇ ಬಿ ಅಪ್ಲೋಡ್ ಆವು ಅಥವಾ ಎಲ್ಲ ಅಪ್ಲೋಡ್ ಹಾಕೊಂಡು. ಸೊ ಈತ್ ದಿನ ವ್ಲಾಗ್ ಇಜ್ಜಾಡು ಐದುಂಬು ತಮ್ನೇಳ್ ಏನ್ ಪಾಡ್ದಂಚಿನ ಟಾಪಿಕ್ ಬಗ್ಗೆ ಪಾತಿರುವೆ. ದಾಯ ಪಂಡ ಮಸ್ತ್ ಜನ ಇಂಕ್ ಕೇಂಡಿರು ಎಂಚುಲಿ ಮೆಗ್ಗೆ ಎಂಚುಲಿ ದಾದಾಂಡ್ ದಾನೆ ವ್ಲಾಗ್ ಪಾಡುಜರು ಮೆಗ್ಗೆ ಓಕೆನಾ ಪನ್ಮಂತ ಮಸ್ತ್ ಜನ ಮೆಸೇಜ್ ಪಾಡ್ಯಾರ. ಸೊ ಎನ್ನ ಮೆಗ್ಗೆ ಹುಷಾರಾತೆ ಒಂದು ಚೂರು ಉಂಡವು ಮುಲ್ಪ ಪೇನ್ ಒಂದು ಚೂರು, ಬಟ್ ಹೀ ಈಸ್ ಆಲ್ ರೈಟ್ 90% ಹೀ ಈಸ್ ಆಲ್ ರೈಟ್. ಬೊಕ್ಕ ವ್ಲಾಗ್ ದಾಯ ಪಾಡಿಜಿ ಪನ್ ಮಸ್ತ್ ಜನ ಕೇಂಡಾರೆ. ವ್ಲಾಗ್ ಮೇನ್ ಅದು ಕಂಟೆಂಟ್ ಇಜ್ಜಾಂಡ್ ಕಂಟೆಂಟ್ ಇಚ್ಚಂದ್ರೆ ವ್ಲಾಗ್ ಪಾಡ್ನ ನಿಕ್ಲಿಗ್ಲಬು ಇಂಕದಲ್ಲ ಆದೊಂಜಿ ಮನಸ್ಸಿಗೆ ಸಮಾಧಾನ ಇಪ್ಪುಜಿ. ಇಫ್ ನಮ್ಮ ಪ್ರಾಬ್ಲಮ್ಸ್ ಪಂಡದ ವ್ಲಾಗ್ ಪಾಡ್ಯ ಪಂದಾಂಡ ಕೆಲವೊಂಜಿ ದಾದ ಪಂಡ ನಾಲಡಿ ಎಲು ಇಜ್ಜಿ ಪಂದಂದು ಒಟ್ರಾಸಿ ಬಗಲು ವೇರು ಸಿಂಪತಿಗೆ ಮನ್ಪುನು ಅಂಚ ಇಂಚ ಪಂದ ಸಿಂಪತಿಗೆ ಮನ್ಪುಣ ಇಂಕ ಏನ್ಸಲ ಮನ್ಪುಲಿ ಸಿಂಪತಿ ಬೊಡ್ಚೇತ ಬಗ್ಗೆ ಪಾದರು ಜವು ತೂಯಿನ ತೂಪುನಕ್ಲೆ ಗೊತ್ತಾವು ಏರು ಪಂತಿನ ದಾರೆಂಚಿನ ಪಂದಂದು ತೂಪು ನರ್ಮಿತ್ತೂರ್ಲೆ ಆರು ಉತ್ತರ ಕೊಡ್ಬೇಕು ಪನ್ನೊಂದು ನಮ್ಮ ವ್ಲಾಗ್ ಒಂದು ತುಂಬ ತಕೊನಕ ಇನ್ನಿತದಾದ ಟಾಪಿಕ್ ಬಂದು ಪಂಡ ಇನ್ನು ಇಂಕ ಹೋಸ್ಟಿಂಗ್ ಉಂಡು ಒಲ್ಪ ಬಂದು ಪಂಡ ಮೀಯ ಪದವುಡು. ಸೊ ಅಂಚೆನಿ ಎಂಜಿ ಲಕ್ಕದೆ ಇನ್ನು ಬ್ರೇಕ್ಫಾಸ್ಟ್ ದಾಲ ಮಂತೊಂದಿಜ್ಜಿದ ಪಂಡ ಗ್ಯಾಸ್ ಕ್ಲೀನ್ ಮಂತಿನ ಆತ್ರಿ ಏನು ಫುಲ್ ಆಯ್ಲಿ ಫುಲ್ ಆದಿತ್ತು ಅಂಚ ಫುಲ್ ಕ್ಲೀನ್ ಮಂತಿದ್ದು ಐತೆ ನೀರು ಪೋತು ನೆಕ್ ಅಂಚ ಒಂಚೂರು ನುಂಗೊಡತ್ತ ಅಂಚ ಪೋಡಿಗೆ ಅಪ್ಪ ಇಂಕ ಸಡನ್ ಗ್ಯಾಸ್ ಆನ್ ಅಂತಾರೆ ಅಂಚ ಅಂಚನೆ ದೀತ ಏನು. ಸೊ ಇತ್ತ ಎಂತೂ ಕಾಂಡೆ ಇಂಕ ಈವೆಂಟ್ ಇಪ್ಪು ಬರ್ಡೇ ಈವೆಂಟ್ ಒಂದ್ಸಾರ ಕ್ಲಿಪ್ಸ್ ಏನಕ್ಲಿಕ್ಕೆ ಪಾಡುವಯ್ಯಾನ ಅಂಚ ಅದು ಅಣ್ಣೆ ಬರ್ಪಿಲ್ಲ ತುಂಬ ಪೋಯರೆ ಒಂಜಿ 10 o'clock ಅನ್ನಗ ಬರ್ಪೆ ಬಂತೆ ಅಂಚ ಅದು ಆಡನೆ ಫುಡ್ ಕನ್ನಡ ಪನ್ಪೆಯಾನು ಯಾನ್ಲ ಅಣ್ಣೆಲ್ಲ ಹೋಟೆಲ್ಡು ತಿನ್ಪ ಮೆಗ್ಗೆಗೋಸ್ಕರ ಆಡ ಕನ್ನಡ ಪನ್ಪೆಯಾನು. ಸೊ ಅಂಚ ಆಯ್ ಮನೆಗಳಿಗೆ ಅಂತ ಕ್ಲಿಪ್ ಶೇರ್ ಮಾಡ್ಪೆ. ಸೊ ಇದು ಮಾರ್ನಿಂಗ್ ಲಾಕದ ಆತಂದ್ರೆ ಎಂಡ್ ಒಂಜಾರು ಜನ ಪಂಡಿರು ನಾ ಸ್ಕಿನ್ ಕೇರ್ ದಾದ ಬಂದಂದು ಇದು ಪ್ರಮೋಷನ್ ಶೂಟ್ ಆಯ್ತು. ಜಸ್ಟ್ ಏನೋ ಸ್ಕಿನ್ದ ಬಗ್ಗೆ ಪನ್ಪನು ಮುರಣಿ ತೂದಿಪ್ಪರೇನೋ ಸ್ಕಿನ್ ಏನ್ಸಿತ್ತು ಪಂದಂದು ಇತ್ತೆ ತೂಲಿ ಒಂಥರ ಡ್ರಾಸ್ಟಿಕ್ ಚೇಂಜಸ್ ಉಂಡು. ಬೊಕನೆ ಕಣ್ಣನ್ನು ಇಗ್ನೋರ್ ಮನ್ಪುಲೆ ಎಂಗೆ ಸತ್ಯ ನಿದ್ರೆ ಜಿ ದಾಯ ಪನ್ ಹೆಂಗೆ ಗೊತ್ತುಜಿ ನಿದ್ರೆನೇ ಬರ್ಪುಜಿ ದಾದ ಮಂತ್ರನ ನಿದ್ರೆ ಬರ್ಪುಜಿ. ಸೊ ಇತ್ತ ಹೇರ್ ಏನು ಕೂಡ ವಾಶ್ ಮಂತಿಜಿ ಮುರಣಿ ವಾಶ್ ಮಂತಿತ್ತು ಅನ್ಸದು ಕೋಡೆ ಕೂಡ ವಾಶ್ ಮಂತಿದ್ದೆ ಪಂಡ ಆಯಿಲ್ ಪಾಡ್ನ ಕೂಡ ಅಂಚಿನ ಆಯಿಲ್ ಹಾಕಿ ಪುಣ್ಯ ಹೇರೈಕೆ ಪಾಡಿಜಿ ಆಯಿಲ್. ಸೊ ಇತ್ತ ಫಸ್ಟ್ ಫೇಸ್ ದ ಪಾಡ್ಗ ಯಾನ್ ಯೂಶ್ವಲಿ ನೈಟ್ ಜೆಪ್ಪುನಾಗ ಸ್ಯಾಲ್ಸಿಕ್ ಆ್ಯಸಿಡ್ದ ಮಿನಿಮಲಿಸ್ಟ್ ಸಿರಮ್ ಪಾಡುವೆ ಕಾಂಡೆ ಲಕ್ಕದು ಮೋನೆ ಮಾತ ವಾಶ್ ಮಂತ ಬೊಕ್ಕ ನೈಸಿನಮೈಡ್ ಪಾಡುವೆ ಮಿನಿಮಲಿಸ್ಟ್ದ. ಸೊ ಅದು ಮಸ್ತ್ ಚೇಂಜಸ್ ಏನೇ ಫೇಸ್ ಉಂಡು. ಸೊ ಸಿರಮ್ ಪಾರ್ದಾಂಡು ನಾನು ಬೊಕ್ಕ ಮೇಕಪ್ ಮನ್ಪುನಾಗ ಅವತ್ತು ಸರಿ ಹಾಕೊಂಡು ಇದು ಗಂಟೆ 7 ಆಯ್ನಿ. ನಾನು ಒಂಚೂರು ಪ್ರಿಪರೇಷನ್ ಮನ್ಪೇರುಂಡು ಗೇಮ್ಸ್ದ ಬಗ್ಗೆ ಒಂಚೂರು ಪ್ರಿಪರೇಷನ್ ಮನ್ಪೇರುಂಡು. ಕುಜಲ್ಗೆ ಸಿರಮ್ ಪಾಡ್ರೆ ಉಂಡು ಕುಜಲ್ ಬೊಕ್ಕ ಸರಿ ಉಂತು ಜಿಜಿಂಡ ಕುಜಲ್ ಸರಿ ಉಂತೋಡು ಬಂದಾಂಡು ಸಿರಮ್ ಬೋಡು ನಾನು ಪ್ಲ್ಯಾನ್ ಮಂದಿರ ಅದು ಬಂದ್ಪಂಡ ಕೊಡಿ ಒಂಚೂರು ಕಟ್ ಮನ್ಪ ಅವಡು ಬಂದಂದು ಸ್ಪ್ಲಿಟೆನ್ಸ್ ಮಾತ ಬರ್ಪುನತ್ತೆ ಟ್ರಿಮ್ ಅಂತ ಒಂದು ಕೊಡು ಪನ್ಪೇರು ಹೇರನ್ನು ಅಂಚ ಅದು. ಸೊ ಯಾನ್ ಯೂಸ್ ಮನ್ಪುನ ಸಿರಮ್ ಸ್ಟ್ರೀಕ್ಸ್ ದಕ್ಕಲ್ಲ ಯೂಸ್ ಮನ್ಪುನ ಯಾನ ಜಸ್ಟ್ 1 ಡ್ರಾಪ್. ನಾನು ಒಂಜಿ 10 ಗಂಟೆನಾಗ ನಿಕ್ಲಿಗೆ ತಿಕ್ಕುವೆ ಪಿದಾರ್ದು ಮಾತು ಆಯ್ಬೇಕು ಪಿದಾರ್ಡ್ನ ವ್ಲಾಗ್ ಏನು ಮನ್ಪೂಜಿ ನಿಕ್ಲಿಗೆ ಮಾತಾಡಲ್ಲ ಗೊತ್ತು ನಾನು ಎಂಚ ಪಿದಾರ್ಡು ಬಂದು. ಸೊ ರೆಡಿ ಆಪನ ವ್ಲಾಗ್ ಮನ್ಪೂಜಿ ಅಣ್ಣೆ ಬತ್ತಿ ಬೊಕ್ಕ ಅಣ್ಣೆದಾದ ತಿಂಗ್ರೆ ಕನ್ನತ್ತು ಪಂತು ಓಡು ಕಾಸ್ಯಾನೆ ಕೊರ್ಪುನ ಎಲ್ಲ ಕಡತ್ತೆ ಅಂಚೆ ನೋಡಿಸಿ ನಾನು ಆಯ್ ಮಲ್ಲ ಪಿಟ್ಟಸಿ. ಸೊ ಬತ್ತಿ ಬೊಕ್ಕ ವ್ಲಾಗ್ ಮನ್ಪೋಯಾನ. ಸೊ ಬೊಕ್ಕ ದಿಕ್ಕ ಕಂಚೂರು ಬೊಕ್ಕೊಂಚು ನಿಕ್ಕಳ್ಳಿ ಹಿಂಗೆ ಪಂಡ್ರೆ ಮರತು ಪೋಂಡು ದಾದ ಬಂದು ಪಂಡ ಯಾನು ವ್ಲಾಗ್ಡ್ ಒಂಚೂರು ಚೇಂಜಸ್ ಕೊಡ್ಕ ಪಂದುಲ್ಲೆ ಇತ್ತೆ ಎಂತೂ ಇಲ್ಲಡುಲ್ಲೆ ಡಿಸೆಂಬರ್ದು ಬೊಕ್ಕ ಜಾಬ್ ನಾಡ್ಗ ಪಂತ ಪ್ಲಾನ್ ನವಂಬರ್ ಡಕ್ಕನ ಮದುವೆ ಉಂಡು
ಅಂಚ ಹೊರನ್ನೇ 4 ದಿನ 5 ದಿನ ರಜೆ ಮಾತ ಉಲ್ಪಲ ಕೊರ್ಪುಜಿರತ್ತೆ ಅಂಚ ಅದು ಡಿಸೆಂಬರ್ ಜಾಯ್ನ್ ಆಗ ಬರ್ತಿನ ಪ್ಲ್ಯಾನ್ ಇಲ್ಲ ಏನು ದಾದನ ಜಾಬ್ ನಿಕ್ಲೆ ಗೊತ್ತಿದ್ದ ಪಂಡೆ ಓ ಜಾಬ್ ಲಾಪ್ ನವೇ ಜಾಬ್ ಒಂದೇ ಜಾಬ್ ನಿಂಗೆ ಅಂಚಿನ ದಾಲ ಇಜ್ಜಿ ಬೆನ್ಪುನ ಮನಸ್ಸುಂಡು ಬೆನ್ರ ಬೇಲೆ ಬೂಡಾತೆ ದಾದ ಪಂಡ ನಾನು ನ್ಯೂ ಕಂಟೆಂಟ್ ಕೊರ್ಕ ಬಂದಿಲ್ಲ ನಿಕ್ಲೆ ಗ್ಯಾನ ಲೈಕ್ ಇತ್ತೇಂಚ ಕಾಣಲಕ್ಕೆ ವ್ಲಾಗ್ ಮಂತ ಇನ್ನು ಡೈಲಿ ಲೈಫ್ ರೂಟೀನ್ ನನಗೆ ತೋರಿಸ್ಪಾಗ ಬಂದು ಒಂಚು ಪ್ಲ್ಯಾನ್ ಉಲ್ಲೆ ನಿಕ್ಲೆ ಓಕೆನಾ ಬಂದು ಮಲ್ಲೆ ಲೈಕ್ ದಾದ ಪಂಡ ಬ್ರೇಕ್ಫಾಸ್ಟ್ಗೆ ದಾದ ಮನ್ಪುವೆ ಇಲ್ಲ ದಾದ ಮತ್ತೆ ಬೇಲೆ ಮನ್ಪುವೆ ಬೇಲೆ ಪಂಡೆ ಕುಂಟರ್ದನ್ನ ಬಾಜು ದಿಕ್ಕನ ಮತ್ತೆ ತೋರಿಸ್ಪಾಯಿರೆ ಹೋಗುಜಿಯನ್ನೇ ಬೊಕ್ಕ ಮಧ್ಯಾಹ್ನದ ಮನಸ್ಸಿಗೆ ಸ್ಪೆಷಲ್ ಎಂಚಿನ ಲೈಫ್ ದಾದ ಎಂಚಿನ ಆದಿನ ದಾದ ಆಂಡ್ ಐತ ಬಗ್ಗೆ ಶೇರ್ ಮನ್ಪುನು ಮೆಗ್ಗೇನು ತೋರಿಸ್ಪಾಯಿರೆ ಅಪ್ಪ ಜಾಯ್ ಬರ್ಪುಜೆ ಬೊಕ್ಕ ನೈಟ್ ದಾದ ರೊಟೀನ್ ಕಾಡಿಡ್ದು ಬಯ್ಯ ಮುಟ್ಟದಾಯ್ತು ಮತ್ತು ഞാന് ಮನ್ಪೋದಿಲ್ಲ ಬೇಲೆ ಫುಡ್ ಬಗ್ಗೆ ಅವಾರ್ಡ್ ಅದಾಪಣ ಕಿಚನ್ ನಾನು ಒಂಚೂರು ಸೆಟಪ್ ಚೇಂಜ್ ಮಂತೊಂದಿಲ್ಲ ಫುಡ್ ಬ್ಲಾಗ್ ಮನ್ಪೋಡು ಬಂದು ಇತ್ತೆ ಆ್ಯಕ್ಚುಲಿ ಫುಡ್ ಇಲ್ಲಡ್ ಜಾಸ್ತಿ ಕಡೆದು ಮನ್ಪುನ ಸ್ಟಾಪ್ ಮಂದೆ ನಾನು ಅಂಚ ಮರತು ಪೋತುಂಡು ಕೋಡ್ದ ಕಜಿಪ್ ಮರ ಕಡೆದು ಮನ್ಪೇರೇನೆ ಅಂಚ ಕೂಡ ಕಲ್ಪೋಡು ದೇಪಂಡ ನೆಕ್ಸ್ಟ್ ಇಯರ್ ಮ್ಯಾರೇಜ್ದ ಪ್ಲ್ಯಾನ್ ಉಲ್ಲೆ ನಾನು ಇದ್ರ ಬಗ್ಗೆ ಪನ್ಪಾಯನ ಅದು ಬೇರೆ ಇಂಟ್ಲಿಗೆ ತೆರಿಪಾವೆ ಸೊ ಮಾಮಿಲಡೆ ಪೋಯ್ ಬೊಕ್ಕ ಮಾಮಿನ ಎರ್ರೆ ಬಲ್ಲಿ ಅದ ಮಾಮಿ ಈಗ ಮೂಲು 2-3 ವರ್ಷ ಇಲ್ಲಡು ಮಿಗ್ಗೆಲ್ಲ ಮಾತ್ರ ಇರ್ತೀನಿ ಅಟಿಲಿಂಚಿನ ಮಂತ ಉಂಟಲ್ಲ ಮುಲೆಕ್ ಕಡೆದು ಕಜಿಪ್ ಮನ್ಪರೆ ಬರ್ಪುಜಿ ಬಂದನ ಮಾಮಿಗೆ ಸೋದ್ಯಾವು ಲೈಕ್ ನಮ್ಮ ಒಂಜಿ ಪೋಯ್ನೆಲ್ಲ ಎಡ್ಡೆ ಪುದರ್ಕನ ಹೊಡತ ಅಪ್ಪಮ್ಮೆ ಇಜ್ಜಿಂಡಲ ಪೊಣ್ಣು ಮಗಲಿ ಮಾತ ಬೇಲೆ ಕಲ್ತದಲ್ಲಿ ಬಂತು ನಂಚಿನ ಪುದರ್ ಬರೋಡತ್ತ ಅಂಚ ಅದು ಸ್ಟಿಕ್ಕರ್ ದಯ ಪಾಡ್ಜಿ ಪನ್ನಿನ ಹೇಗೆ ನೆನಪಿಜ್ಜಿ ನನ್ನ ಬೊಕ್ಕ ಬಿದ್ದಾಡ್ನಾಗ ಬಾಡು ಲಕ್ಕಿನ ಆಲ್ಮೋಸ್ಟ್ ಹೆಣ್ಮಗಂಟೆ ಆ್ಯಂಡ್ ಆಲ್ರೆಡಿ ಅಂಚ ಅವೇ ಇಂದೊಂದು ನಿಕ್ಲಿಗೆ ಅಪ್ಡೇಟ್ ಕೊರ್ರಿರ್ತೀನಿ ನಾನು ಓಕೆನಾ ಪನ್ಪಲ್ಲೆ ಓಕೆ ಪನ್ನ ಡೈಲಿ ರೂಟೀನ್ ಬ್ಲಾಗ್ ನಿಕ್ಲಿಗೆ ಅದಾದ್ರೆ ಡೈಲಿ ಬರ್ಪು ನನ್ನ ಬ್ಲಾಗ್ ಎಲ್ಲ ಮಿಸ್ ಮನ್ಪೇರೆ ಇಜ್ಜಿ ಸೊ ಅಂಚ ಒಕ್ಕ ಡಿಸೆಂಬರ್ ಮಟ್ಟ ಟಾರ್ಗೆಟ್ ಬಿದ್ದಿದ್ದೆ 20K ಸಬ್ಸ್ಕ್ರೈಬರ್ ಅವಳು ಬಂದಿದ್ದೆ ಡಿಸೆಂಬರ್ ದುಂಬೆ 2 ತಿಂಗಳು ಉಪ್ಪುನಾಗ ನಿಂಗೆ 21K ಆನ್ ಆಲ್ಮೋಸ್ಟ್ ಸೊ ನನ್ನ ಟಾರ್ಗೆಟ್ ಅದ ಬಂದ್ಪಂಡ 25K ಸಬ್ಸ್ಕ್ರೈಬರ್ ಮಕ್ಕಳ ಟಾರ್ಗೆಟ್ ಸೊ ಎರಡಲ್ಲ ಹೊಸತು ಬ್ಲಾಗ್ ತೊಗೊಂಡು ಬಂದ್ಪಂಡ ದಯಮಾಡಿ ಸಬ್ಸ್ಕ್ರೈಬ್ ಮಂತ್ಲಿ ಈಗ ಫ್ರೆಂಡ್ಸಿಗೆ ಮತ್ತು ಶೇರ್ ಮಂತ್ಲಿ ಎಸ್ ಗೈಸ್ ನನ್ನ ಬೊಕ್ಕ ಮಂತ್ವೆ ಬಿದ್ದರ್ದ ಬೊಕ್ಕ ಬ್ಲಾಗ್ ಮಂತ್ವೆ ಸೊ ಗೈಸ್ ನಾನು ಈವೆಂಟ್ಗೆ ಎತ್ತದಾತಂಡು ಎಂಕಲ್ ಚೂರು ಅಂಚಿಂಚ ಆಂಡ್ ಅಣ್ಣೆ ಬತ್ತಿತ್ತೆ ಮೆಗ್ಗೆಗೆ ಮಸಾಲೆ ದೋಸೆ ಕಂತ ಕನರ ಬಂದಿತ್ತೆ ನಾನು ಅಂಚ ಕೊರ್ದು ರಪ್ಪ ಪಿದಾರ್ದು ಎಂಕಲ್ ಬತ್ತ ಎಂಕ್ಲೆ ರೂಟ್ ಮಾತ್ರ ಮಿಸ್ ಆದಿತ್ತಂಡು ಫೈನಲಿ ಎಂಕಲ್ ರೀಚ್ ಆದು ನಾನು ನಿಕ್ಲಿಗೆ ನೆಕ್ಸ್ಟ್ ಟೈಮ್ ಹೋಸ್ಟಿಂಗ್ ದ ವಿಡಿಯೋ ನಿಕ್ಲಿಗೆ ಪಾಡು ತೂಲೆ ತಿಂತಾರ ಎಸ್ ಓಕೆ with full of joy with full of energy name book class and paradu yes edur bale is a name and class nama audience ge introduction korbo okay na name Kaushika class 4th ade mutage endandi malachi yes bale nama budadra adage name Swaskar UKTB ella pope bise biyate ena ಯಾನಿತೆ ಬೀಗ ಬದ ನಾಚಿಕೆ ಹಿಡಿದ್ವೆ ನಾನು ಎಸ್ ಓಕೆ ನಮ್ಮ ಬುಧರ್ ಆರ್ಯನ್ 7th ಅಪ್ಪ ಬನ್ನಿ ನಮ್ಮ ಬುಧರ್ ಶ್ರೀಕಾಂತ್ 4th ಎಸ್ 4th ಓಕೆ ಎಸ್ ನಮ್ಮ ಚಾರ್ವಿ ಒಂಜಿನೆ ಎಸ್ ವೆರಿ ಆದ್ರಿಕಾ 4th ಆರಾಧ್ಯ 2nd ಸಾಲಿಗೆ ರಜನ ಮೇರೆಗೆ ಸಾಲ ಉಂಟಾ ರಚನಾ ಸಾಲ ಉಂಟಾ ಆದ್ರೆ ನೆನಪಿದ್ದ ವೆರಿ ಗುಡ್ ಧನುಷ್ ಕ್ಲಾಸ್ 4th ಸತ್ಯ ಅದೇ ಈ ರಾಮರ್ನಾಗ ಏನು ಡೌಟ್ ಅಂడి ಮನ್ವಿತ್ 6ನೇ ಕ್ಲಾಸ್ దాని అడుగుందులరు నాకు జన్ ఇజ్జి ఎంచలాకు మళ్ళీ అప్ప వెళ్తాను చిల్లీ గ్రీన్ చిల్లీ రెడ్ చిల్లీ పెప్పర్ బటర్ ಕ್ಲೀಟ್ ಕಪ್ಪು ಸಾಸಿವೆ ಈರುಳ್ಳಿ ಬೆಳ್ಳುಳ್ಳಿ ಸಾಸಿವೆ ಟೊಮೆಟೊ ಗ್ರೀನ್ ಪೆಪ್ಪರ್ ರೆಡ್ ಪೆಪ್ಪರ್ ಕ್ಯಾಪ್ಸಿಕಮ್ ಯೋಚನೆ मेरे पाना तो राइट रेट ला मोकलना चोरी मत अब बेटे उंदु बेटे ಏತ್ ಬಂದಿರಿಗೆ 18 ಬಂದಿರೆ ಓಕೆ 18 ಕಮ್ಮಿ ಬರ್ತಂಡ ಅದು ಕಬಕ್ಕನಮ ಮ್ಯೂಸಿಕ್ ಅಲ್ಲ ಸ್ಟಾಪ್ ಮಾಡ್ಬೋರಾ ಕೆ ಮ್ಯೂಸಿಕ್ ಹಾಕಿದ್ರೆ ಈಗ ಓಕೆನಾ ಎಸ್ ಓಕೆ ಪನ್ನರ ಉದಾಹರಣೆ ಹಾಕುಜಿ ಕಿಚನ್ ಅಂದ್ರೆ ನಮ್ಮ ಪಂಡ್ರೆ ಹಾಕುಜಿ ಮಾತ್ರ ಕಾಫಿ ಮಾಡ್ಕೊಳ್ಳಿ ಎಸ್ ತೂಕನವ ಎಸ್ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ
ಮುಂಚಿ ನೀರುಳ್ಳಿ ಟೊಮೆಟೊ ಜೀರಿಗೆ ಕೊತ್ತಂಬರಿ ಸಾಸಿವೆ ಪುಳಿ ಲೋಟೆ ಎಳ್ಳೆ ಲೋಟೆ ಮಲ್ಲ ಲೋಟೆ ಕೈಲು ಮಲ್ಲ ಕೈಲು ಎಳ್ಳೆ ಕೈಲು ಸ್ಪೂನು ಬಟ್ಟಲು ಎಳ್ಳೆ ಬಟ್ಟಲು ಮಲ್ಲ ಬಟ್ಟಲು ತೊಂದರು ಬನಲೆ ಎಳ್ಳೆ ಬನಲೆ ಮಲ್ಲ ಬನಲೆ ಅవి అవుతుంది ಬನ್ನಿ ಇಡ್ಲಿದ ಪಾತ್ರ ಪುಂಡಿದ ತೊಂದರು ಪಣವೆಲ್ಲ ಪುಂಡಿ ಬೇಪಾಗ ಏತು ಬಂದಿರಿ 16 ಓಕೆ ವೆಲ್ ಟ್ರೈಡ್ ನಮ್ಮದು ಹೋಗೈತೆ ಬಲ ಸೈಡ್ ಇಡ್ಲಾಕಿದಿನಾರು ಜಾಗ್ರತೆ 3 2 1 ಫ್ರಿಡ್ಜ್ ಮಿಕ್ಸಿ ಗ್ರೈಂಡರ್ ಬಟಾಟೆ ಕ್ಯಾಪ್ಸಿಕಮು ಬೆಂಡೆಕಾಯಿ ತೊಂಡೆಕಾಯಿ ನೀರುಳ್ಳಿ ಟೊಮೆಟೊ ಬಟ್ಟಲು ಬೌಲು ಗ್ಲಾಸು ಟ್ರೇ ಅರಿಪೆ ಚಾದ ಪುಡಿ ಸಕ್ಕರೆ ಉಪ್ಪು ಮಂಜಲು ಕೊತ್ತಂಬರಿ ಪೌಡರ್ ಜೀರಿಗೆ ಪೌಡರ್ ಚಿಕನ್ ಮಸಾಲ ಪೆಪ್ಪರ್ ಮಸಾಲ ನುಪ್ಪದ ಖಾರ ಅಡ್ಡೆದರ ಅಡ್ಡೆದರ ಎಲ್ಲ ಮಗು ಪುಗರಮ್ಮ ಎಸ್ ಓಕೆ 8 ಬಂಡಿರಿಗೆ 32 ನೈಸ್ ಬಾರಿ ಶೋಕ್ ನಮ್ಮ ಲೇಡೀಸ್ ನಕಲ್ ಬಂದಿರಿ ಮಾತ್ರ ಲೇಡೀಸ್ ನಕಲ್ ಒಂದು ಜೋರಾದ ಮೋಕ್ಷ ಎದುಕೊಂಡೊಂದು ಇನಿ ನಮ್ಮ ದೀಪಿಕಾ ಅಂಚನೆ ಸೂರ್ಯಕಾಂತ ಮುಕುಲ ಸುರೂತ ಬೆಂಗಾರದ ಕುರ್ಪ ಕೃಷ್ಣಾಂಶ ಕಾಂತಮರಿನ ಬಟ್ಟೆಗೆ ಬದು ಸೇರೊಂದ ಈ ಪೊರ್ಲ ಕಂಡದ ಈವೆಂಟ್ ನಮನ ಬಟ್ಟೆ ಬಾಯ್ ಸ್ಟೇಜ್ಗೆ ಬರ್ಕೊಂಡಂಚಿನ ಕೊಡ್ತು ಜೋರ್ ತಾಟಿ ಕೊಡು ನಿಖಲ್ ಓಕೆನಾ ಎಸ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಲೆಟ್ಸ್ ವೆಲ್ಕಮ್ ದ ಬಟ್ಟೆ ಬಾಯ್ ಕೃಷ್ಣಾಂಶ ಕಾಂತ ಸ್ಟೇಜ್ ಸೊ ಗೈಸ್ ಎಸ್ ಈವೆಂಟ್ ಮುಗಿದು ಇದು ನಮ್ಮ ಕುಂಪಳಗೆ ಪೋಂದಿಲ್ಲ ಇಂಕಲ್ಲ ನಾಟಕ ಟೀಮ್ದ ಕಿಶೋರ್ ಅಣ್ಣೆ ಯಾರನ್ನ ಬಾಲದ ಬರ್ತಡೇ ಉಂಡು ಅಂಚೆಲ್ಲ ಇದೇ ರೀತಿ ಮುಲ್ ತುರ್ಸಿದ ಅಡೆ ಪೋಂದಿಲ್ಲ ಮುಲ್ಪಯನ ವನಸ್ ಮಂಚ ಅಲ್ಪನೆ ಪೋ ಕಣ್ಣನಕ್ಲು ಮದುವಲ್ಲಿರು ಸೊ ನಾನು ನೆಕ್ಸ್ಟ್ ಆಲ್ತ ಕ್ಲಿಪ್ಪಿಂಗ್ ಕ್ಲಿಪ್ ಬರ್ಕೊಂಡು ಇಂತು ಕೈ ಡೇಟ್ ದಾದ ಮತ್ತು ಮನ್ಪೋಯ್ ಬಂದು ಕವರ್ ಮನ್ಪೋಯಾನು ಕುಜಲು ಬಿರ್ಕಲ್ ಬೂತೆಲ್ಲ ಕಾಯ್ತಿಂದು ಪೋಯ್ ತುಲ ಗೈಸ್ ಪುಂಡಿ ಪುಂಡಿ ಎತ್ತು ಗೈಸ್ ಪುಂಡಿ ಎತ್ತು ಆಯ್ನ ಫ್ರೆಂಡ್ ಮುಲ್ಪನೆ ಇಲ್ಲಿಗೆ ನಮ್ಮ ಮಿಯಾಪದವ್ದು ಅಂಚಿಗೆ ಸೊ ಆಗ ಮೆಸೇಜ್ ಅಂತ ಅಂತೆ ಇನ್ನಿಮೇನು ತೋರಿಸ್ಪಾತೀನಿ ಜಿತ್ತಿನ ತೋರಿಸ್ಬಂದಿಲ್ಲ ನಿಕ್ಲಿ ಕೈಟ್ ನಾಲ್ ಬೊಳ್ಳಿದ ಎಂಚಿನ ನಮಸ್ತೆ ಎಂಕಲು ಕಿಶೋರನ ನಡಿ ಬರ್ತ್ಡೇಗೆ ಹೋಗಿತ್ತ ಅಲ್ಪ ದಾದ ಪಂಡ ಈಗಲೇ ಸಚಿನ ತಿರುಗಿರು ಜಯರಾಮ್ ಆಚಾರ್ಯ ಬಂದದ್ದು ಶಿವದೂತ ಆರ್ಟಿಸ್ಟ್ ಯಾರು ಗೊತ್ತದೆ ಯಾಕೆ ಕೆಟ್ಟ ಅಂಡ್ ಗೈಸ್ ಕ್ಲಿಪ್ಪಿಂಗ್ ಹೇಮಟೆ ಕ್ಯಾಟ್ರಿಂಗ್ ದರ್ ಬರ್ತೀರಿ ಬರ್ನಾನೆ ಬಾಲ್ದ ಬರ್ಡೇ ಗೈಸ್ ಯಾನ್ ಲೇಟ್ ಮಾತ್ರ ಬಂದಾಗ ಮಿಸ್ ಆನ್ ಕೇಕ್ ಕಟಿಂಗ್ ಕ್ಲಿಪ್ಸ್ ಮಾತ್ರ ಒನಸ್ಗ ಅನ್ನಗ ಬರ್ತೀನಿ ಯಾವ ಯಾವ 2 1 ಅದು ಮಾತಿದ್ದಿಲ್ಲ ಕಡಂಜಿ 1 2 3 4 1 2 3
ಬತ್ತೆ ಗೈಸ್ ನಾನು ಬಿಟ್ರೆ ಅಜ್ಜು ರಿಕ್ಷಾಡ್ ಬತ್ತೆ ಅಕ್ಕಲುಲೆ ರಿಕ್ಷಾಡ್ ಫೈನಲಿ ಇಲ್ಲ ರೀಚ್ ಆದಾಂಡ್ ತುಲೆ ತುಲೆ ಪಜ್ಜುನ ರಿಕ್ಷಾ ಬಾಡಿಗೆ ಎತ್ತಿನ ಕಾಂಟ್ಯಾಕ್ಟ್ ಅಂಪ್ಲೆ ಗೈಸ್ ಪಜ್ಜುನು ಬಾಡಿಗೆ ಎತ್ತಿನ ಕಾಂಟ್ಯಾಕ್ಟ್ ಅಂಪ್ಲೆ ಓಕೆ ಫ್ರೆಂಡ್ಸ್ ಬೈ ಬೈ ಬಾಯ್ ಬಾಯ್